Car ಬೇರೆ ಪತ್ತಿ ಇಪ್ಪುನದ ಅಂದು ನಿನ್ನ first first phone number 63 ಆತ ಅತ್ತ 63 ಆತ. ನಿನ್ನ ಜೀವ ಸಿಮ್ ಆತ. ಚಡ್ಡಿ ಮಾಡ್ನತ ಅನ್ನ ಅನ್ನ. ನಿನ್ನ ಪುತ್ರ ರೋಷನ್ ಆತ. 3 + 2 ರೋಷನ್ ಆತ ಅಂದು. ರೋಷನ್ ಆತ ಅಂದು. 3 + 2 10 ಆತ. ಅಯ್ಯೋ ಅಂದು ಅಂದು ಬಂದು. So hello guys, welcome back to the new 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 vlog. So ಇನ್ನೊಂದು ನಮ್ಮ ಲಾಗ್ ಮಾಡ್ತಂದಲ್ಲ full funniest log ನಮ್ಮನ್ನ ಆಪನೇಟ್ ಉಂಡು ಇನ್ನಿತ್ತ ಲಾಗ್ ಇನ್ನಿತ ಲಾಗ್ ದದ ಬಂಡ ಕೆಲವು ಪ್ರಿಪರೇಷನ್ ಮಾತು ಅವರನ್ನ ಲಾಗ್ಗೆ. ಸೊ ಪ್ರಿಪರೇಷನ್ ಮಾಡ್ತಂದು ಇರ್ತಿಲಿ ರಿತಿಕ್ ಮೂಲ್ಕುಲಂದಿ ರಾಹುಲ್ ಅಲ್ಪ ಕುಲಂದಿ. ಸೊ ಲಾಗ್ ದಾದ ಬಂಡ question answer. So ಒಂಜಿ ಕ್ವಶನ್ ಕೇಂದ್ರುಂಡು. ಸೊ ಒರಿಯಾಗ ಆಜಿ ಕ್ವಶನ್ ಬರ್ಪುಂಡು. ಟೋಟಲ್ ನಮ್ಮ 12 ಕ್ವಶನ್ ಬರುತ್ತೆ. ಒರಿಯಾಗ 2 ರೌಂಡ್ ಬರ್ಪುಲೆಗ. ಸೊ ಆಜಿ ಕ್ವಶನ್ ನಮ್ಮ ರಬರಪ್ಪ ಕೇನ್ವ ಒರಿಯಾಗ ಆಯ್ ಪಟ ಪಟ ಆನ್ಸರ್ ಕೊರಡು. ಆನ್ಸರ್ ಇಂಚ ಕೊರಡು ಬಂಡ ಯಾನ್ ಕೆನ್ನ ಕ್ವಶನ್ಗೆ ರಾಂಗ್ ಆನ್ಸರ್ ಕೊರಡು. ಆಯ್ ಎನ್ನ ಕ್ವಶನ್ಗೆ ಕರೆಕ್ಟ್ ಆನ್ಸರ್ ಕೊರಿಯಂಡ ಆಯ್ ಒಂಜಿ ಪನಿಷ್ಮೆಂಟ್ ಉಂಟು. ಆ ಪನಿಷ್ಮೆಂಟ್ ನಿಕ್ಲಿ ವೀಡಿಯೋ ಗೊತ್ತಾಪುಂಡು. ಅವ್ನು ನಿಕುಲ್ ವೀಡಿಯೋ ತುಲಿ. ಸೊ ವೀಡಿಯೋನು ಮಿಸ್ ಮಲ್ಪಂದೆ ಎಂಡ್ ಮುಟ್ಟ ತುಲಿ ಮಸ್ತ್ ಗಮ್ಮತ್ ಅವರನ್ನು ವೀಡಿಯೋಡು. ಸಿಂಪಲ್ ಕೇನ್ನ ಕ್ವಶನ್ಗೆ ರಾಂಗ್ ಆನ್ಸರ್ ಕೊರಡು, ಕರೆಕ್ಟ್ ಆನ್ಸರ್ ಕೊಡ ಪನಿಷ್ಮೆಂಟ್. ಸೊ ಬಲ್ಲಿ ಇತ್ತ ರಬ್ಬರ್ ಕ್ವಶನ್ ಮತ್ತೆ ರೆಡಿ ಮಾಡ್ತಂದ್ರೆ ಅಕ್ಕ ಕ್ವಶನ್ అయిపోక ನಮ್ಮ ಚಾಲೆಂಜ್ ಸ್ಟಾರ್ಟ್ ಮಲ್ಪಕ ಏನೋ ರೆಡಿ ಆಯ್ತು ಮಾತಾ ಬಲ್ಲಿ. ಸೊ ಗೈಸ್ ನಮ್ಮ ಇತ್ತೆ ತೋಟದ ನಡುಟು ಕೊಲ್ದಿ ಚಾಲೆಂಜ್ ಮಲ್ತೊಂದಿಲ್ಲ ಮನೇಲಿ ಬೇವಿನಿ ಪ್ರಯೋಜನ ಅಂತ. ಸೊ ಗೈಸ್ ಇತ್ತೆ ಪೂರ ರೆಡಿ ಆತನು. ಅಕ್ಕಲ ಅಕ್ಕಲ ಕ್ವಶನ್ ನಮ್ಮ ಬರೀತಾ ಒರಿಯಾಗ ಆಜಾಜಿ ಕ್ವಶನ್ ಬರೀತಾ ನಮ್ಮ. ಸೊ ಒರಿಯಾಗ 12 ಕ್ವಶನ್ ಬರ್ಪುಂಡು, 2 ರೌಂಡ್ ಬರ್ಪುಂಡು. So simple sweet and ಗಮ್ಮತ್ಲದಾಗ ಆಪ್ನೇಟ್ ಉಂಡು. ಪನಿಷ್ಮೆಂಟ್ ಮಂಡೆ ಮುರ್ಕಾರು ನೀರು ಪಾತು ದಬಕ್ಕ ಮುರ್ಕಾರು. ಸೊ ಸಿಂಪಲ್ ಗಮ್ಮತ್ಲಾಗ ಟೈಮ್ ಪಾಸ್ ಮಾಡ್ತದಲ್ಲ ಆತಿ. ಸೊ ಕ್ವಶನ್ಸ್ ಮಾತ್ರ ರೆಡಿ ಉಂಡಿತ್ತೆ. ಬಲಿ ನಮ್ಮ ಟಾಸ್ ಪಾಡ್ಗ ಮಿತಿ ಮಿತಿಲ್ಲವೇ. Ready 1 2 3 go. Ready ಕಲ್ಲು ಬತ್ತ. ಹಾಂ ಸರಿ ಸರಿ ಕಲ್ಲು ಕಲ್ಲು ಬತ್ತ. ರಿತಿಕ್ ಭಯಂಕರ ಒಂದು ಪೂರ ನಮ್ಮ ಜೋಕ್ಲಾಟಿಗೆ ಮಲ್ಪುನ್ ಗೈಸ್. ನಿಕುಲ್ಲ ಟ್ರೈ ಮಲ್ಪಿ ಗಮ್ಮತ್ತಾಪ ಅತ್ಯಾರಪ್ಪ ಈ ಕಲ್ಲು ಬತ್ತ ತುಲ್ಲಾರ ಪೋಗ್ತೀನಿ ಹೆಂಗಿದಿಕ್ಕ ಸಾರಿ ಆಯ್ತು. ನೀನಲ್ಪ ಕ್ವಶನ್ ಕೇಳ್ತಾನ ಈ ಕ್ವಶನ್ ಕೇಳುವನ ಒಂದು ದಿಕ್ಕಿನ ಮೂಲ ದಿಕ್ಕಿನ ಮೂಲ ಈ ಈ ಯಾವ ಮೂಲ ಕ್ವಶನ್ ಕ್ವಶನ್ ಹೆಂಗೇನ್ರ ಪ್ರತಾಪ್ ಕಲ್ಲು ಗುಲು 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 ಸಕ ಫಿರಾಲ ರಿತಿಕ್ ಏನು ತೋಜೋಣ ತೋದಲ್ಲ. Ready to die perfect. ಹಾ ತೋಜೋ ತೋಜೋ ಬರ್ಬಾದ ಬಲ ಇದರ ಗಮ್ಮತ ತೆಲ್ಪುಡಿ ಬಲ ತೆಲ್ಪುಡಿ ಜನ ಹೊಡ್ಚ ಆ 5 ಇಪ್ಪಡ 1 ಇಪ್ಪಡ ನೀ ಪೂರ ಸೆಂಡ್ ಮಲ್ದಿ 5 ಇಪ್ಪಡ 1 ಇಪ್ಪಡ 5 ಇಪ್ಪಡ 1 1 ಇಪ್ಪಡ ಕರೆಕ್ಟ್ ತೆಲ್ಕಾರನ್ ಇತ್ತೀನಿ ಎಂಕತ್ ಮಾರೋಲ ಒಂಚಿದ ಕ್ವಶನ್ ಉಂಡ ಧ್ಯಾನ ಎನ್ನು ಅಯ್ಯಮ್ಮ. ಹಾ ಸುರು ಗ್ರಾವಲ್ ಗತಾ ಕೈದೆಪು ಕೈದೆಪು ರೆಡಿ ಆತೆ ಮುಟ್ಕೋಜಿ ಮಾರೆ ಬಿಡು ಫ್ರೀ ಬಿಡು ಪೋಪಣ ಅಂತ ತೋರ ಜಸ್ಟ್ ಆತಿ ರೆಡಿ ಅದಾ. So guys first round Rahul question. 2 ಕೋಟಿ 2 4 10. ರಾಹುಲ್ ನಿನ್ನ ಪಾಪ ರವಿ ಏನದ 10. ಈ ಕಾಲೇಜ್ ಹೋಗ್ತಾ 10. ನಿಕ ಲವರ್ ಇದ್ದ ಈ ಸಿಂಗಲ್ ಅತ್ತ ಎನ್ನರಿಜ್ಜಿ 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 ರಪ್ಪ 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 ನಮ್ಮ ನಿಲ್ಲ ದೊಡ್ಡ ಪನದ 10 10 ಅದು question first guys Rahul ಒಂಜೆಟ್ ಕಿಟ್ಟಿ simple rules ರಪ್ಪ answer ಕೊಡು answer time waste ಮಾಡ್ತಂದ್ರೆ ಮುರ್ಕಾವು ಸ್ವಾಹ. ಓಕೆ ಒಂಜಿ ರೌಂಡ್ ನಾನೈತೆ ಕೂಡ ರಿತಿಕಾ ಯಾನ್ ಕ್ವಶನ್ ಗಿರಿಜ್ಜ ಬೊಕ್ಕನೇನಾ ಯಾನ್ ಕೊಯ್ ನೋಡತ ಹಾ ಈಕೆ ನೀಕೆ ಅಯ್ಯೋ ನಾನೈತೆ ರಾಹುಲ್ ಒಂಜಿ ಕ್ವಶನ್ ಇತ್ತ ರಿತಿಕ್ ಏನು ನನ್ನ ಕ್ವಶನ್ ಯಾನ್ ಮುರ್ಕಾವ ರಿತಿಕ್ ಮುರ್ಕಾವಿಯ ಗಮ್ಮತ ಈ ಮುರ್ಕದ ಯಾಕೆ ಇನ್ವೆ ಕೈ ದೆಬ ಫ್ರೀ ಪೋಟ್ ಆಡ ಎಲ್ತ ಆನ್ಸರ್ ಗುರಿಯ ಫ್ರೀ ಇರ್ತದೆ ಮುರ್ಕೋರ್ ಲೈಕ್ ಅಪ್ ನಿಂಗೆ ಈ ನಿಂಚಿನ ನಿನ್ನ ಲವರ್ ಆನತ ಅಂದೆ ನಿನ್ನ starting letter S ಆತ 10 ಅತ್ತ ನಿನ್ನ first first phone number 63 ಆತ 10 ಅತ್ತ 63 ಆತ ನಿನ್ನ ಜೀವ ಸಿಮ್ ಆತ ಒಂದಲ್ಲ ಚಡ್ಡಿ ಮಾಡ್ನತ ನಿನ್ನ date of birth 7 7 2000 ಸರಿ ಆತ ಸುಳ್ಳು ಬಂಡೆ ಆತ ಅಂದೆ ಅಲ್ಪ ಮಾರ್ಕ್ ರಾಹುಲ್ ಮೂಜಿ ಮೂಜಿ ಸಲ ಮುರ್ಕಿ ನೀರು ಕ್ವಶನ್ ಬಂದ ಸಾರಿ ಕೇಂದಿಪ್ಪದ ಕೇಂದಿಪ್ಪು ಎಡ್ಡು ಗಮ್ಮತ್ ಗಮ್ಮತ್ ಕ್ವಶನ್ ಗೊತ್ತಿಲ್ಲ ಮೂಕದಲ್ಲಿ ಮುರ್ಕೊನಿ ಯಾನತ್ತೈತೆ ಕಲ್ಲು ಬರ್ತದೆ ಜನ ಇಜ್ಜಿ ಗಿರಿ ಗೇರ್ ಕ್ವಶನ್ ಕೇಂದ್ರ ಹೊಡತ ಹಾ ನಿಕ್ ರೆಡಿ ಜನ ಇತ್ತೆ ಕಲ್ಲೆ ಬತ್ತು ಕಲ್ಲೆ ಬತ್ತು ಕಲ್ಲೆ ಬತ್ತು ಅಂದೆ ರೆಡಿ ಜನ ಎನ್ನ ಅಂಡಿ ನಿಕ್ ರೆಡಿ ಜನ ತಾತ ದೇವ ಮಲ್ಲಗಲ್ಲಿ ನನ್ನ ಮೊಬೈಲ್ ಬರ ಯಾರಿದ್ದ ಪೂರ ಇಕ್ಲ ಮುರ್ಕು ಏನಂದು ಮಾರೆ ಸೊ ಗೈಸ್ ಇತ್ತ ರೀತಿಗೆ ಟರ್ನ್ ಕ್ವಶನ್ ಕೇಂದ್ರ ಫಸ್ಟ್ ರಾಹುಲ್ ಬೊಕ್ಕೆ ಅನ್ ಕೇಂದ್ರ ಬೊಕ್ಕೆ ಲಾಸ್ಟ್ ಗೆ ಮಾರೆ ರೆಡಿ ಪೆಂಚಿನಿ ಕೈ ಕೈ ಇಂಚಿನ ready free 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 ಬಿಡು ಕ್ವಶನ್ ಜೋರ್ ಕೇನೋ ಹರಕ್ ಏನು ತುಗ ರೀತಿಗೆ ಮಂಡೆ ಹೋಗ್ನ ಮುರ್ಕೋಜಿ ಮಾರೆ ಪೊಡಿಚ ಈ ಬುಡಿಯ ಫ್ರೀ ಬುಡಿ ಯಾವ ಪತಂದ್ರ ನೆಂಚ ಮತ್ತೆ ಮುರ್ಕುವೆ ಹಾ ನಿನ್ನ ಪುದ ರೋಷನ್ ಆತ 3 + 2 ರೋಷನ್ ಆತ ಅಂದು ರೋಷನ್ ಆತ ಅಂದು ಉದರ ಅಂದು ನೋಡಿಯಾ 3 + 2 10 ಆತ ಅಯ್ಯೋ ಅಂದು ಅಂದು ಬಂದು ರಬ್ರ ಬಕ್ಕೇನಿಯಾ ನಮ್ಮನ ಶಾಸಕರು ಮೋದಿ ಜೊತೆ ಅಂದು ಬದುಕಿ ನಿಕ್ ರೆಡ್ ಲವರ್ಸ್ ಇಲ್ಲರದ ಅಂದು ಬದುಕಿ ಈ ವಾರ ಒಂಜೆ ಚಡ್ಡಿ ಬಣ್ಣದ ಅಂದು ಅಯ್ಯೋ ನೀನು ಆಯ್ತು ಬಿಡು చెప్పು ನಂದದ ಅಂದು ಬದುಕಿ ಬದುಕಿ ಇಮ್ಮ ನಿಂಚೊಂಡ ಮಾರೆ ಪೈಸಾ ಇದು ಗೈಸ್ ಎನ್ನ ಟರ್ನ್ ರೆಡಿ ರಿತಿಕ್ నీకు ఒరియా మిగ్గదా ಅತ್ತು ಪೊಡೆ ಪೊಡೆ ರಿತಿಕ್ ಲವರ್ ಉಂಡತ ನಿಕ್ ಅಂದು ಒಂಜಿ ಪ್ಲಸ್ ಒಂಜಿ ಮೂಜತ ಅಂದು ರಿತಿಕ್ ಉಲಾಯ್ ಚಡ್ಡಿ ಪಾಡು ಜತಿ ಇಜ್ಜಿ ಈ ವರ್ಷ ಮೀಪುನದ ಅಂದು ನಮ್ಮ ಹೊಸ ಚಾನಲ್ ಡಿಲೀಟ್ ಮಾಡ್ತದ ಅಂದು ಎನ್ನೆ ಡೊರಲ ಮುರ್ಕುದಿಜ್ಜೆಯ ಆನೆಟ್ ಜಲಕ್ಕಾಯ ಮುರ್ಕುದ ಅಭ್ಯಾಸ ಅಂದು ಯಾನೇ ಮುರ್ಕವೆ ಮಂಡೆ ಬಗದಿಪ್ಪವ ಇದಕ್ಕೇನು ಗೋಸಾಂಗ ಸುರು ಆಯ್ತು ಇಲ್ಲ ಚಾನ್ಸ್ ಸಿಗುತ್ತುಂಟು ಮರ್ಲಿ ಅಯ್ಯೋ ದೇವರೇ ಉದ್ಯಾ ಕಿರ್ಪೆ ನಾನು ಕಾರ್ ಬೇರೆ ಪತ್ತಿ ಇಪ್ಪನದ ಅಂದು ಕಾರ್ಲಡ್ ಒಂಜೆ ಬಸ್ ಇಪ್ಪುನದ ಅಂದು ಕಾರ್ಲಡ್ ಒಂಜೆ ಬಸ್ ಇಪ್ಪುನ ಅಂದು ಅಂದು ಬನ್ನಿ ಕಾರ್ ಅಂದು ಕಾಚ ಕೆಲವು ಉಂಡತ ಪ್ರತಾಪುಡ ಅಂದು ಜಿಮ್ಮುಡ್ ವರ್ಕೌಟ್ ಮಲ್ಪುವತ ಅಂದ್ ಹೆಂಗ್ ಗೊತ್ತುಂಡತ ಅಣ್ಣ ಜಿಮ್ಮುಡ್ ವರ್ಕೌಟ್ ಮಲ್ಪು ಅಂದ್ ಹೆಂಗ್ ಗೊತ್ತುಂಡತ ಇಜ್ಜಿ ಇಜ್ಜಿ ಐಫೋನ್ ಫ್ಲಾಶ್ ರಡ್ಡಿ ಇಪ್ಪುನದ ಇನ್ನ iPhone iPhone flash ರಡ್ಡಿ ಇಪ್ಪುನದ ಅಂದಂದು ಆನಂದ್ ಅಂದಂದು ಹೆಂಗ್ ಗೊತ್ತಿತ್ತು ಅಂದಂದು ಅಂದು ಸರಿ ಸರಿ ಆಯ್ಕೊಂಜಿ ಚಾನ್ಸ್ ಕೊರ್ಕ ಮುರ್ಕಿನಿ ಒಂಜುಂಡು ನಲ್ಲ ಸಾವಿರಕ್ಕೆ ಬಸ್ ಒಂಜಿ ಸೇರ್ಪಂಡ ಸಾರ್ ತೊಂಜದ ಸಾರಂಗೆ ಒಂಜಿ ಸೇರ್ಪಂಡ ಸಾರ್ ತೊಂಜದ ಅಂದಂದು ಯಾನ ಎಷ್ಟು ಮುರ್ಕಿನಿಯ ಸಾಮಾನು నీకు డ్రింక్స్ అభ్యాసం ఉండదా అందు నిన్న అమ్మాయి పేరు ಗೊತ್ತಿಜ್ಜಂಕ್ ಗೊತ್ತಿಜ್ಜಿ ಜವಾಹರ್ಲಾಲ್ ನೆಹರು ಜವಾಹರ್ಲಾಲ್ ನೆಹರು ನಮ್ಮನ ಮ್ಯಾಂಗ್ಳೂರ್ ನಮ್ಮನ ಸ್ಟೇಟ್ ಮ್ಯಾಂಗ್ಳೂರ್ ಹತ್ತದ ನಮ್ಮನ ಸ್ಟೇಟ್ ನಮ್ಮನ ಸ್ಟೇಟ್ ಮ್ಯಾಂಗ್ಳೂರ್ ಹತ್ತದ ಹತ್ತತ್ತು ಅಂದು ಅನ್ಬಿಟ್ಟು ಈ ದಿನ ಮೀಪು ಜೊತ ಅಂದ ಸಾಮಾನ್ಯ ಬಾರಿ ದಿನ ನಾಯಿನ ಲೊಟ್ಟಿಗೆ ಪಿದೆ ಜಪ್ಪುನ ಹತ್ತು ಕೇತ ಹತ್ತು ಹತ್ತು ಕರೆಕ್ಟ್ ಅಂದು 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 ಸರಿ ಜಪ್ಪುನ ಹತ್ತ ನಿನ್ನ ಅಮ್ಮನ ಅಮ್ಮ ನಿನ್ನ ಅಮ್ಮ ನಮ್ಮ ನಿಕ್ಕ ಅಜ್ಜಿ ಆತ ಹತ್ತು ಆರಜ್ಜರಿಂಗ್ ಪ್ರತಾಪೇ ಜಾಸ್ತಿ ಪ್ರತಾಪ್ ಜಾಸ್ತಿ ಮುರ್ಕಿ ನಾನು ಮಲ್ಪಗನ ಮುಜಿ ಮಲ್ಪ ಕ್ವಶನ್ ಮಲ್ಪಗರಪ್ಪ. ಸೊ ಗೈಸ್ ನಾನು ಒಂಜಿ ಆಜಿ ಕ್ವಶನ್ ಬರೆದು ಬರ್ಪ ಅದನ್ನ take care and bye bye. So guys second round ready ಆತ. ಸೆಕೆಂಡ್ ರೌಂಡ್ ಒರಿಯಾಗಿ ಮೂಜಿ ಮೂಜಿ ಕ್ವಶನ್ ತಿಕ್ಕೊಂಡು ಪನ್ರ. ಸೊ ನಾನಂತೆ ಚೂರು ಗಮ್ಮತ್ ಮಲ್ಪಗ ಅಂತ ಕೂಡ ಒಂಜಿ ಬರೆಯ. ಸೊ ತೂಕಿ ದೇರಿ ಬರ್ಪಂದು ಹರಪ್ಪ ಫಡ್ಲಿ ಫಸ್ಟ್ ಇಂಚಿನ ಅಲ್ಪ ಇಂಚ ಅಲ್ಪ ಮೂಜಿ ಬರ್ಪತ. ರೆಡಿ 1 2 3 ಗೋ. ಯಾವಿದೆ ನಿಗೋಳು ಜನ ಪಡೋಣ ಪಡೋಣ ಅಲ್ಲಿ ಬರ್ತದೆ ಈ ಬರ್ತಾರ ತೋ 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 ಐತೇನಂತ ನಿಗೊಂದದ ಕೊಲ್ಲಪ್ಪ ಕೊಲ್ಲ mobile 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 ಓ ದೇವಾ ರೆಡಿಯಾ? ಸೊ ಗೈಸ್ ರಿತಿಕ್ನ first round ready ಆಯ್ತು. ರಿತಿಕ್ ರೆಡಿ ಮುಕ್ಕ ಕೆದಿಪಿಯಾ ಮುಕ್ಕುವೆ ಮಂಡೆ ಲೂಸು ಇಲ್ಲ ಪುನದ ಹತ್ತು ಎನರ್ಜಿ ನಿನ್ನ mobile number Indian code ಸೇರಿದ ಪದಡ ಆಪನದ ಇಜ್ಜಿ ಇನ್ನು ಯಾನೆ ಹೆಸರು ನೀರು ಮುಕ್ಸೈತ್ನದ ಅಂದು ಹತ್ತು ಬಂದಡು ರಾಲ್ ರಾಲ್ ರಾಲ್ಕಿನ ನಿಕ್ಕ post office post office ಬಜಗೊಳ್ಳಿ ಇಪ್ಪುಂಡು ಬಂದು ಗೊತ್ತುಂಡತ ಗೊತ್ತಿಜ್ಜಿ ಹುಷಾರಪ್ಪಿ ಒಂಜಿ ರೌಂಡ್ ಆಯ್ಬಕ್ಕ ಕ್ವಶನ್ ಕೀನೇ ಲೇಟ್ ತಿಗಲ್ಲ ಈನೆ ಒಂದು ಈನೆ ಬರುತ್ತೆ ನಿಂಗೆ ಬರುತ್ತೆ ಕ್ವಶನ್ ಪೂನಾ ಒಂಜಿ ಲೇಟ್ ಮಲ್ಪ ಬರಪ್ಪ ಕನ್ಫ್ಯೂಸ್ ಆಪುಂಡು ಹಾಂ ನಿಗಲ್ನಿಲ್ಲಾಡು ಬೊಂಡ ತಾರೇಡ ಆಪುನತ ಅತ್ತು ಕಂಗಡು ಹುಷಾರಾತಿಯ ಚಿಟ್ಟೆಲ್ಲ ಬಟರ್ಫ್ಲೈ ಇಲ್ಲ ಬೇತೆ ಬೇತತ ಅಂದು no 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 ಸರಿ ಆಯ್ನ ನೆಕ್ಸ್ಟ್ ನಮ್ಮ ಕಲ್ ಬತ್ತೋಡ ರಿತಿಕ್ ಗೊತ್ತು ಹಾಂ ಕಲ್ ಬತ್ತು ರಿತಿಕ್ ನಮ್ಮ ಏರ್ ಬರಡು ಕೊಟ್ಟಿತ್ತು ಓ ಸ್ವಾಮಿ ನನಗೇನು ರಿತಿಕ್ ಕ್ವಶನ್ ಸುರು ಬುಕ್ಕಿಂಗ್ ರಾಹುಲ್ ಈ ಬಜಗೊಲಿ ಕಾರದ ಬರಿಟ್ಟು ಸ್ಕೂಟಿ ದಡಿ ನಿನ್ನ ಬೈಕ್ ದೀಪನದ ನಮ್ದು ಇಂಚು ಕೊಂಚ ಇಂಚು ಗೊತ್ತಾತಂದ ಓತಿಕ್ಕೆ ಅಂತಂದ ಒಂದು ನಿಮಿಷ ನಿಂದ ಸ್ಕೂಟಿ ಬೈಕ್ ಹತ್ತು ನಿಂದ ಸ್ಕೂಟಿ ಬೈಕ್ ಹತ್ತು ರಾಹುಲ್ ಈ ಬೇತೆ ಬೇತೆ ಪಾಂಡ್ ಪಾಂಡ್ ದಿನಲ್ಲ ಲೇಟ್ ಆಂಡ್ ಬೇತೆ ಬೇತೆ ಪಾಂಡ್ ಪಾಂಡ್ ದಿನಲ್ಲ ಹತ್ತು ನಿನ್ನ ಬೇತೆ ಬೇತೆ ಪಾಂಡ್ ರಾಹುಲ್ ಬಿ ಆರ್ ಪರಂಡ ಆ ಪೂಜೆ ನಿಕ್ಕ ನಿಕ್ಕ ನೀರು ಮಾತ್ರ ಸೇರೋಣ ಅಂದು ಹತ್ತು ಮುರುಘ ಸಾರಿ ರಿತಿಕ್ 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 ಇತ್ತ ಯಶ್ಮಿ ಬರ್ತೀನಿ ಹಾಂ ಕೊಡಂಜಿ ಕೊಡಂಜಿ ಕಾಂಟ್ಯಾಕ್ಟ್ ಇಲ್ಲ ರಿತಿಕ್ ಮುರ್ಕ ಗಮ್ಮತ್ ಹಾಕೊಂಡು ಬಾರಿ ಬಂಗಾರ ಹೊಲಿತ್ತೆ ಏನಾರು ಮುರ್ಕಾರ ರಾಹುಲ್ನ ಚಡ್ಡಿ ಒಟ್ಟೆ ಇಜ್ಜದ ಉಂಡು ಕುಟ್ಟಿಯರುನ ಪೊಣ್ಣು ಪೊನ್ನದ ಕುಟ್ಟಿಯರು ಪೊನ್ನದ ಅಂದು ಬಜೋಲಿ ಖಾಲಿ ಗೋಲಿ ಬಜೆ ಮಾತ್ರ ಮಲ್ಪುನತೆ ಹತ್ತು ಆತ ನಂದು ಹತ್ತು ಅಂದು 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 ಬಜೋಲಿ ಖಾಲಿ ಗೋಲಿ ಬಜೆ ಮಾತ್ರ ಮಲ್ಪುನ್ ಹತ್ತು ಅಂದು ಬನ್ನಿ ಅಂದು ಮಾತ್ರ ಮಲ್ಪುನ್ ಅಂದು ಸರಿ ಸರಿ ಹಾ ರಿತಿಕ್ ನಡು ಒಂಜಿ ದಿಕ್ಕಿ ಮಾರೆ ಸಾವು ಶಕ್ ಯಾನೆ ಸೈಕಲ್ ಇತ್ಯ ಮುರ್ಕ ಆಯ್ತು ಇತ್ಯ ಮುರ್ಕ ಪಂದ ಅರನ್ ಪೆಟ್ಟುದಿಲ್ಲ ಬಾಸೆ ಪಂದ ಯಾನಾ ನಿಕ್ ಜಾಸ್ತಿ ಮೂವಿ ತೂವನ ಅಭ್ಯಾಸ ಇಜ್ಜದ ಇಜ್ಜಿ ಈತ black T shirt ಬರ್ತದ ಅಯ್ಯೋ ನಿನ್ನ ಬೈಕ್ ಬುಲೆಟ್ ಹತ್ತದ ಏನ ಬುಲೆಟ್ ಹೋಂಡಾ ಸಿಬಿ 100 ರೆಡಿ ಆಗುಂತಿಲ್ಲ ಸಾವದಿ ಸೊಸೈಟಿ ಬಜೋಡಿ ಡಿಪ್ಪನದ ಕಾರ್ಲಾಡ್ ಲೇಟ್ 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 ಯೋಚನೆ ಇಜ್ಜಿ ಬರ್ಸದ ಬನ್ನಿ ಇಲ್ಲ ಲೆಕ್ಕ ಮಲ್ಪ ರಾಬ್ಜದ ಆಪಣ ಆಪಣ ಯಾಮಲ್ ನಮ್ಮ YouTube channel the first name ಇದ್ದಾದ ಎಂಕದಾನೆ ಗೊತ್ತು ಈ ಮಲ್ತನ ಚಾಲೆಂಜ್ ಕಂಪ್ಲೀಟ್ ಆತಡ್ ಚಾಲೆಂಜ್ ಕಂಪ್ಲೀಟ್ ಆತಡ್ ಈ ರೈಸ್ ಮುರ್ಕಿನ ಏರಿಯಾ ಯಾಲ ರಾವುಲ್ಲ ಯಾಲ ಇಲ್ಲ ರಿತಿಕ್ ಪಾಸ್ ಆತಿ ಫಸ್ಟ್ ದೈಟ್ ಮುರ್ಕು ಬೊಕ್ಕ ಲೇಟ್ ಆತಿ ಸೊ ಯಾಲ ರಿತಿಕ್ಲ ಮಸ್ತ್ ರಾವುಲ್ಲ ಮಸ್ತ್ ಮುರ್ಕುದ ರಿತಿಕ್ ಸೇಫ್ ಆತಿ ಸೊ ನಮ್ಮನೆ ಮೀದಾಂಡೆ ನನ್ನ ನಮ್ಮ ನೆಕ್ಸ್ಟ್ ಲಾಗ್ ಚಿಕ್ಕೋ ಗಮ್ಮತ್ತ ಗಮ್ಮತ್ತ ಮಾತ್ರ ಸೊ ಗೈಸ್ ಇನ್ನಿತ್ತ ಮೀದು ಮಾತಾಂಡು ಸೊ ನಿಕ್ಕಲ್ಲೆಗ್ಲ ಗಮ್ಮತ್ ಆದಿ ಪುಂದೆನ್ನುವೆ ಎಂಚ ರಿತಿಕ್ ರಾವುಲು ಟ್ರೈ ಲಾಗಣದ ಸೊ ಗೈಸ್ ಇಂಚಿನ ಹೊಸ ಹೊಸದಲ್ಲ ಟ್ರೈ ಮಾಡ್ತದೆ ಇಪ್ಪ ಸೊ ನಿಕ್ಲಿಂಗ್ಲ ಇಂಚಿನ ಬೇತದ ಐಡಿ ಇತ್ತು ಪನ್ನಿ ನಮ್ಮ ಟ್ರೈ ಮಲ್ಪ ಇನ್ನಿತ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಯ್ತು ವಿಡಿಯೋ ಲೈಕ್ ಮಲ್ಪ್ಲೆ ಅಂಚ ನಿಕ್ಲ ನಮ್ಮ ಚಾನಲ್ ಪೋದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂತ ಅಂದು ಇನ್ನಿತ ಈ ನಮ್ಮ ಈ ಗಮ್ಮತ್ತದ ವಿಡಿಯೋ ನೆಂಡು ಮಲ್ತೊಂದಿಲ್ಲ take care and thank you so much take care and bye bye bye.